हाय फ्रेंड्स नमस्ते यूट्यूब पे ಓಡಾದಿ ಅಂದ್ರೆ ನಮ್ಮ ಗುಡ್ಡೆ ಮತ್ತೆ ಮಸ್ತ್ ನಮಸ್ತೆ ಪೋಂಡುಲ್ಲ ಮಸ್ತ್ ಮುಳ್ಳು ಬರೋಂಡು ಇದು ನಮಗೆ ಮೌಂಟೇನ್ ಇದೆ ಈ ಇದೆ ಇದು ನಮ್ಮ ಬಿರಿಯಾನಿ ಕೂಡ ಮಾಡಬೇಕು ಹಾಯ್ ಫ್ರೆಂಡ್ಸ್ ನಮಸ್ತೆ यूट्यूब पे ಓಡಾದಿ ನೀ ಗುಡ್ಡಗೆ ಪೋಂಡುಲ್ಲ ಅಲ್ಪಲ್ಲ ಒಂದು ವೀಡಿಯೋ ಅನ್ಪುಗಂಡದು ನಿಕು ಲೈಕ್ ಸಪೋರ್ಟ್ ಕೊಡು ಬೊಕ್ಕ ಸಬ್ಸ್ಕ್ರೈಬ್ ಅನ್ಪೋಡು ಬೊಕ್ಕ ಬರೇ ಗುಡ್ಡೆಗೆ ಪೋಯಿ ನಮ್ಮೊಂಜಿ ಗುಡ್ಡದ ಒಂಜಿ ದಿನ ಪನ್ಪುಲಾಕ ಅನ್ಪುಗೈನಿ ನಿಕುಲು ಬಲೆ ಎನ್ನೊಟ್ಟಿಗೆ ಅಂದ್ರೆ ನಮ್ಮ ಗುಡ್ಡೆ ಮತ್ತೆ ಬಲ್ಲ ಮಸ್ತ್ ಬಲ್ಲ ಇದು ಅರೆಗಲ್ಡ ಆತು ಬಲ್ಲ ಬರೋ ಉಪ್ಪುಜಿ ಕೋಡೆ ಒಂದು ಬರ್ಸ ಕೋಡೆ ಬರ್ಸ ಇದೆ ಮತ್ತೆ ಕೋಡೆ ಬರ್ಸ ಇದ್ದಾನೆ ಅಂಚ ಚಂಡಿನ ಫುಲ್ ನಾವೈತ ಕಾಂಡೆ ಪಿದರ್ದ नेतला पोयला पण ते राईटला आपण म्हणजे साधी हो का कुठे నేను మన హైట్ పొందలా బండగా ನಮ್ಮ హైట్ ಬರ್ಪಾ ಅಂದ್ರೆ ಹೈಟ್ ನಮ್ಮ ಹೈಟ್ ಹೋಗ್ಬೇಕಂತೆ ಮತ್ತೆ ಸಾದಿ ನನಗೆ ಗೊತ್ತಿಜ್ಜಿ ಫುಲ್ಲು ಬಲ್ಲ ಆತನ ಇದು ನಮ್ಮ ಪೋಂದುಲ್ಲ ಹೋದೆ ಇಂಚು ನಾನು ಗುಟ್ಟೆ ಅಂದ್ರೆ ಒಂದು ನೇತ ಒಯ್ತ ಬಂಡ ಗೋಂಕುದ ఒక ನಾವೈತೆ ಪೋಂದುಲ್ಲ ಮಸ್ತ್ ಮುಳ್ಳು ಬರೋಂಡು ಇದು ನಮಗೆ ಮೌಂಟೇನ್ ಶಿತ್ತನಕ ಎತ್ತಂడి ಮುಲ್ಪ ಬತ್ತನಕ ಕೊಡಿ ಎತ್ತನ ಮಸ್ತ್ ಬರ್ತಾವ ನೇತ ಕಂಡಿದ್ದಾನೆ ಮಸ್ತ್ ಕನಕುಂಡು ಪೂಜಿ ಇತ್ತೆ ಸುಮಾರು ಬಲ್ಲ ಉಂಡು ಮಸ್ತ್ ಹೋಯ್ರಂತ ಬಂಗ ಸ್ವಲ್ಪ ಗೋಂಕುಲ ಮರ ಎತ್ತಲ ಉಂಟು ಮಸ್ತ್ ಉಂಟು ಅದೇ ಈ ಇದೆ ಇದು ನಮ್ಮ ಬಿರಿಯಾನಿ ಪೂರ ಮಾಡಬೇಕು ಪಲಾವ್ ಪೂರ ಮನ್ ಪಾಡುವ ಎಡ್ಡೆ ಕಮ್ಮಿನ ಬರ್ತು ನನ್ನದು ಅವು ಬಕ್ಕ ನಮ್ಮ ಅಂಗಡಿದು ಪೂರ ಕೊಂಡ್ಪುಜ ಅವು ನಮ್ಮ ಈ ಅಂಚಿ ನಮ್ಮ ಇಲ್ಲದಲ್ಪಲ್ಲ ಉಂಡು ಅಂಚ ಅಲ್ಪಡ್ದು ಕೊಂಡ್ಪ ಮುಲ್ಪಡ್ದೆ ಈ ದೈಟ್ ಪೂರ ಒಪ್ಪು ನಾವು ಅಂಚ ಐಟ್ ದೆಪ್ಪುವ ಐಟ್ ನಮ್ಮ ಪೋಕ ಇಚ್ಚಿನ ಪೂರ ಐತೆ ಬರ್ಸ ಒಂದು ಬರ್ಸಲ್ಲ ಅಲ್ಪದ ಅಂಚ ಫುಲ್ ಚಂಡಿ ಆತಂದು ಇಡ ಬಣ್ಣಗ ಎಡ್ಡೆ ತಿಂದದ ಬರೋಡು ಇಜ್ಜಿನ ನಿಕಲಾಗ ಬಚ್ಚಿದು ಇಡ ಬಣ್ಣಗ ಆ ತುಂಡು ಹೋದ ಕುತ್ತಲ ಅಮ್ಮಂದು ಶಬುಕುದಕ್ಕ ಆಕಳ ಮಾಡಿ ಎಡ್ಡೆ ಹೇಳ ಅಂದ್ರೆ ಒಂದು ಚಬುಕದ ಮರ ಅಂಡದು ನೇತ ಬಡುಟ ಆಕನ ಎಡ್ಡೆ ಕಾಯಿನ ಮಾತ್ರ ಉರಿಯುಂಡು ಎಂಕಲ ಅಮ್ಮ ಹಾಕದಿರಾಯ್ತು ಅಂಚ ಹೆಂಗೊತ್ತಾಯ್ತು ಎಲ್ಲಿ ಪುರ ಹಾಕುತ್ತೀರಿ ಇಟ್ಟ ಹಾಕುತ್ತೀರ ಅಂಚ ಇದು ನೆರ್ಪಣಿ ಹಾಕ್ರ ಪಂಡಿಜ ಮುಲ್ಪ ಗೋಂಕದ ಮರ ಕೂಡ ಜಾಸ್ತಿ ಅಂಡದು ಜಾಸ್ತಿ ಗಂಧದ ಮರ ಗೊತ್ತಾ ಗಂಧದ ಇದು ಗೊತ್ತಾ ಅಂದ್ರೆ ಇದು ಗಂಧದ ದೈ ಮರ ನಾನು ಅಂತ ಟೈಮ್ ಪುಣಿ ದೈಂದು ಗುಡ್ಡ ಮಸ್ತ್ ತಿಕ್ಕಡು ಉಂಡು ಗಂಧದ ಅಲ್ಪ ಒಂದು ಮರ ತೋಜುನತ್ತೆ ಐದು ನಮ್ಮ ಅಂಡಿ ಪುಣ ಅನ್ಪ ಎಡ್ಡ ಗಟ್ಟಿ ಮರ ಮಾತ್ರ ದಿಕ್ಕದ ಪುಣದಿ ರೆಡ್ಡ ಪುಣವು ಕಟ್ಟದು ಜಾಸ್ತಿ ಒಂಜಿ ಕನಕ ದಿಕ್ಕಂಡು ಇತ್ತೆ ಪಂಡಿಜ ಕನಕ ಏತಲು ಉಂಡು ಅನ್ನದು ಮೂಲು ಬಗ್ಗೊಂದು ಬೋಡು ಈದ ಪೈರ ಹಾಕುಜಿ ಬೂರು ಜಾಸ್ತಿ ಮೂಲು ಸ್ವಲ್ಪ ಕನಕ ಬೂರ ಬರ್ತನ ಬಲ್ಲುಕೊಂಡು ಅನ್ನೋದು ಇಜ್ಜಿ ಬೂರುಡೆ ಕಟ್ಟೊಲ್ಲಿ ನನ್ನ ನಿಕ್ಲೆಗೆ ಅಂತ ಬೋನಾಗ ಲೆವೆಲ್ ಜಾಗ ತಿಕ್ಕೊಂಡು ಮುಲ್ಪ ಅಂತ ಲೆವೆಲ್ ಪೂರ ಉಂಡು ಅಂತ ಲೆವೆಲ್ ಉಂಡು ಪಕ್ಕ ಮಸ್ತ್ ಕತ್ತಲ್ಲ ಕೊಂಡು
ಐಕ ನಮ್ಮ ಅಂಚಿ ಹೋಪುಜಿ ದೈವನ್ ಅಲ್ಪ ಜಾಗ ಇಜ್ಜಿ ಐಕ ನಮ್ಮ ಎತ್ತ ಇಂಚಿ ಎತ್ತು ನನ್ನ ಲೆವೆಲ್ ಪುಂಡು ಜಾಗ ಅಂಚ ಕುತ್ತೋಪುಜಿ ಬಣ್ಣಗ ಮಸ್ತ್ ಕುತ್ತೋಪುಂಡು ಎತ್ತ ನನ್ನ ಕುತ್ತೋಪುಜಿ ನಾನು ಅಂತ ಲೆವೆಲ್ ಲಕ್ಕ ಜಾಗ ಒಪ್ಪುಂಡು ಮೂರು ಚಪುಗದ ಮರ ಪೂರು ಜಾಸ್ತಿ ಉಂಡು ಅಕ್ಕ ಅಮ್ಮ ತುಂದಾಯ್ತಾ ಅಂದೇ ಒಂದು ಅಕ್ಕಿಸ್ತದೈ ಮರ ಎಲ್ಲ ಉಂಡು ನೇತಾ ಬೇಪವೆ ಅಂದೇ ಮುಂದೆ ಅಕ್ಕಿಸ್ತಾ నీకు అక్కిస్తా మరా పేరు ఒక అమ్మలు నీలగిరి ಒಂದು ನೀಲಗಿರಿ ನೇತಲ ಬಕ ನಮ್ಮ ಅಕ್ಕಿ ಸ್ಥಳ ಬಕ ನೀಲಗಿರಿದ ತುಳಿ ಒಂದಲ್ಲ ಕಾಂಡ ನೀಲಗಿರಿತ ಇರೋವಂಥ ದಪ್ಪ ಪುಂಡು ಬಕ್ಕ ಅಕ್ಕಿಸ್ತ ಇರೋವಂಥ ಸಪೂರು ಪುಂಡು ನೇಟೆ ಕಣಕ್ಕೆ ಮಸ್ತ್ ಮಾತ್ರ ಸಪೂರ್ದ ಕಣಕ್ಕೆ ಮುಲ್ಪ ಪೋಯಲ ಜಾಗ ಇಜ್ಜಿ ನಾನು ನುರ್ಕೊಂಡು ಪೋಡು ಇಡೆಟ್ಟಾನಲ್ಲ ಅಮ್ಮ ಕಾಯಿಂಚು ನಾವು